ಸ್ಪೆಷಲ್ ಇಡ್ಲಿ, ಒಪ್ಪಡೆ, ಸ್ನಾಕ್ಸ್, ರೊಟ್ಟಿ, ಕಡಲೆ ಮಣ್ಣಲ್ಲಿ ತಂಗೆ, ಹೋರಿ, ಮೊಟ್ಟ, ಕಬಾಬ್. ಭಾಳ ಸೋಕಾತ. ದೂರ ಬಿದ್ದಾಡಿ ಈ ದೂರ ಬಿದ್ದಾಡಿ ಬಂದು ಬಂಡಿ ಹೊಲ್ತಾ ಮರ್ಸ್ಪೆದ ಮೈನ್ಸನ್ನ ಬ್ಲಾಗ್ ಇದ ಉಲ್ಲೈ ನೆಲ್ಲಿದಡಿಗೆ ಹೋದಿಲ್ಲ. ಇನ್ನ ಫೈರ್ ಸ್ಟೇಷನ್ ಹೋಗಿ
ಅರೆ ಗೊತ್ತಾಗಬೇಕು ದಾದಾ ದಾದಾ ತಿಂತೀನಿ ದಾದಾ ತತ್ತಂಬಡೆ ಬೊಕ್ಕ ಚಾ ಮಕ್ಕಳಲ್ಲಿ ದಾದ ಎಂಕಲ್ ಇಲ್ಲಡೆ ಫೋನ್ ಕಾಂಡೆ ಕಾಂಡೆ ಪಾರ್ಕ್ ವೈದ್ಯ ಅತ್ತೆ ಅರ್ವಿ ಕಾಂಡೆ ಕಾಂಡೆ ಪಾರ್ಕ್ പോയി ಬಂದು ತಾದಿತ್ತೇರತ್ತೆ ಅತ್ತೆ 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 ಕಾಂಡೆ ಕಾಂಡೆ ಪಾರ್ಕ್ പോയി ಬಂದಿರತ್ತೆ ಅನ್ನೆ ಬಕ್ಕ ಅಕ್ಕನಕ್ಕಳು ದೊಂಬು ಏತುಂಡು ತುಲೆ ಇನ್ನೊಂದುಂಡು ಉಪದ್ರ ಬರ್ಪೇಂಕ್ ಉಪದ್ರ ಕೊಂಡ ಫಸ್ಟ್ ಒಂದು ಜಲ್ಲಿ ವಯರ್ ಪತ್ತ ನೋಡು ಐಟ್ ಬೇರೆ ಗ್ರಾಡ್ ಕೊರಡು ಇನ್ನು ಲವರ್ ಜನ ಬಂಡಿಗೆ ಮೆಗ್ದಿನ್ಲೇ ಇದು ಜನ ದಾದಾ ಮಲ್ಪುಂದಿತ್ತು ಚಿಕನ್ ಚಿಕನ್ ದಾದಾ ಅಲ್ಪುನೀರು ಕಣ್ಣು ಅಂಚ ಮಲ್ಪುನಿ ದಾಯಿಗೆ ತೂಪು ಜೇರ ಇಂಚ ಮಲ್ಪುಲಿ ಪಲ್ಲೆ ಈ ಪಲ್ಲೆ ಕಣ್ಣಿತ್ತ ಆಪರೇಷನ್ ಆಪ್ನ ನಿನ್ನೆ ಸ್ವಾಮಿ